Hi guys, welcome back to Lokesh belthangady YouTube channel. Guys, ನಿಮಗೆ ದುಂಬುದ ವಿಡಿಯೋ and ಅರ್ಪದ ವಾರದ ಕೊಯ್ಪು ನಾ ತೋಜ್ಪದಿತ್ತೆ ವಿಡಿಯೋ ಮಲ್ತಿತ್ತೆ ಅರ್ಪದ ವಾರ ಎಂಚುನು ಟೇಸ್ಟ್ ಉಂಡು ಇಜ್ಜ ಬಂದದು ಅವೆ ನೆಕ್ಸ್ಟ್ ದಿತ್ತದ ವಿಡಿಯೋ ನಿಗ್ಲಿಗೆ ಜಮನೆರಲ್ ತೋಜ್ಪವೆ ಎಂಚುಂಡು ಐತ ಟೇಸ್ಟ್ ಎಂಚುಂಡು ತೋಜ್ಪವರ ಆಪುಜಿ ನಿಗ್ಲಿಗೆ ಆಂಡಲ ಅವು ಆ ಟೈಪ್ ಇಪ್ಪುಂಡು ಐತ ಮರ ಓಲುಂಡು ಪುರ ತೋಜ್ಪವೆ ನಿಗ್ಲಿಗೆ ಒಂದು ಪನಿ ಜಮನೆರಲ್ ಉಂಡು ಒಂಜಿ ಪಿಂಕ್ ಕಲರ್ ಆದಿಪ್ಪುಂಡು ಒಂದು ಮಲ್ಲ ಜಮನೆರಲ್ದು ಈ ಪನಿ ಜಮನೆರಲ್ ಎಡ್ಡೆ ಟೇಸ್ಟ್ ಆದಿಪ್ಪುಂಡು ತಿನ್ನರಾಗಿ ಬಲೆ ಕೊಯ್ಕ ಪನಿ ಜಮನೆರಲ್ ಎಂಚುಂಟಲ್ಲಿ ಗೈಸ್ ಒಂದು ಜಮನೆರದ ಮರದ ಆತ್ಮಲ್ಲ ಮರ ಆಗ್ತದೆ ಸಾಧಾರಣ ಮಲ್ಲ ಮರ ಅನ್ನಿಟ್ಟು ದುಂಬುವರ ಗಮ್ಮತ್ ಆಗ್ತಿದ್ದೀನಿ ಈ ಸೈಡ್ ಪುರ ಗಮ್ಮತ್ ಅದು ಹೆಗ್ಗೆ ಬರೀತೀನಿ ಐಟು ಗಮ್ಮತ್ ಆಗ್ತಿದ್ದೀನಿ ಅಂಡ ಇತ್ತ ಕಮ್ಮಿ ಬಂಡ ಗೆಲ್ಲು ಪುರ ಪೂತುಂಟು ಸುಮಾರು ದುಂಬುಗು ನೀರ್ಲೆ ಇದ್ದತ್ತೆ ಅಂಚ ಪುರ ಖಾಲಿ ಆಗ್ತದೆ ಮೂಲ ಆಗ್ತದೆ ಒಂದು ಹಂಗೆ ಕೊಯ್ಬೇಕು ಒಂದು ಇತೆ ಮಲ್ಲ ಹಾಕೊಂಡು ಇತೆ ಮಲ್ಲ ಹಾಕೊಂಡು ಹಿಡಿದು ಮಲ್ಲ ಹಾಪುಜಿಂದು ನಾವು ಹಿಡಿದು ಮಲ್ಲ ನಾನು ಮಲ್ಲ ಜಮನೆ ಹಾಕೊಂಡು ಒಂದು ಪನಿ ಜಮನೆ ಎರಡು ಒಂದು ಈ ಪಿಂಕ್ ಕಲರ್ ಅದಿಪ್ಪುಂಡು ಇಂಚ ಉಂಡು ಜಮನೆ ಎರಡು ಸುಮಾರು ಆಗ್ತದೆ ಈ ಸೈಡ್ ನನ್ನ ಇಂಚಿಲ್ಲ ಉಂಟು ಇತ್ತುಂಡು ಜಮನೆ ಇರೋದು ಒಕ್ಕ ಇಲ್ಲಿ ಆತುಂಡು ಇಲ್ಲಿ ಪೋತುಂಡು ಪೂರ ಅವರಾಗಿ ಪೂರ ಪೋತುಂಡು ಎಷ್ಟು ಗಮ್ಮತ್ತು ಆಪುಂಡು ನಾ ಫಸ್ಟಿಗೆ ವಿಡಿಯೋ ಮಾಡ್ತೀನಿ ಇಲ್ಲಿ ಗಂಜಿ ಕಾಯ್ಸ್ ತುಲೆ ಜಮನೆ ಕೊಯ್ದು ಆತುಂಡು ಕೊಯ್ತೆ ನೀತೆ ತಿನ್ಪ ನೆತ್ತುಲೆ ಒಂಜಿ ಬಿತ್ತಿಪ್ಪುಂಟುಲೆ ಭಾಗ ಅಂತ ಇತ್ತು ಈ ಬಿತ್ತಿಪ್ಪುಂಡು ನೀನು ತಿಂದು ಚೂರು ಕಾಯ್ಪೆ ಲೆಕ್ಕ ಹಾಪುಂಡು ಒಂದೇನು ತಿನ್ನರ ಬರಲಿಗೆ ಬಿತ್ತೇನು ಒಂದೇನು ತಿನ್ನೋಡು ಭಾರಿ ಟೇಸ್ಟ್ ಆದಿಪ್ಪುಂಡು ಚೀಪ್ ಆದಿಪ್ಪುಂಡು ಭಾರಿ ಶೋಕ ಆದಿಪ್ಪುಂಡು ಈಗ ಬಾಯಿ ನೀರು ಬರು ಹೆಂಗೊತ್ತಜ್ಜಿ ನಾವು ಗಮ್ಮತ್ತು ಹಾಪುಂಡು ನಾನು ಸಲ ಗಮ್ಮತ್ತು ಏನಪ್ಪ ನಿಗ್ಲೆಲ್ಲ ಕೊಟ್ಟೆ ಐಟ್ ಹಾಪುಂಡು ನಾನು ತಿರ್ತು ಮರ ಉಂಡು ಬೇತ ಐಟ್ ಹಾಪುಂಡು ಇಲ್ಲ ಗಾಯ್ಸ್ ಒಂದು ಜಮನೆಲ್ದ ಮರ ಇಪ್ಪನ ಇತೇ ಮಲ್ಲ ಅಜ್ಜಿ ಎಲ್ಲಿಯ ಮರ ಒಂದು ಎಲ್ಲಿಯ ಒಂದು ರೆಕ್ಕೆ ಪನ್ನ ಪನಿ ಜಮನೆರೊಂದು ಇತ್ತೆ ಕೊಯ್ದಾತ್ ನಾನು ಕೊಯ್ದಾದ ಒಂದು ವಿಡಿಯೋ ಮಂತೊಂದು ಇಪ್ಪನೆ ಗಾಯ್ಸ್ ಇನ್ನೊಂದು ಇತ್ತಲೆ ಮರದಲ್ಲಿ ಇತ್ತು ಮಲ್ಲ ಮರ ಉಂಡು ಆಂಡ ಒಂದು ತೂವರಾಗ ಇಂಚ ಪಂಡ ಮೂಸುಂಬಿ ಉಂಟು ಐತ ಲೆಕ್ಕ ನಿಪ್ಪುನ ಆಂಡ ಒಂದೇನು ಮೂಸುಂಬಿ ಹತ್ತು ಉಂಡು ಕಂಚಿ ಪುಲಿಯಿಂದಾನೆ ಪನ್ಪೇರಿ ಒಂದು ಪಂಡ ಕಜಿಪುಗು ಮಾತ್ರ ಒಂದು ಪುಲಿ ಚೀಪೆ ಪೂಜಿ ಪುಲಿಯೇ ಪುಣ ಪುಲಿ ಪಂಡ ಪುಲಿ ಪಂಡ ಕಜಿಪುಗು ಬರಬಾರ್ದು ಮಾತ್ರ ಬಾರಿ ಎಡ್ಡೆ ಹಾಕೊಂಡು ನಮ್ಮ ಹೂ ಸಾರ್ಲ ಒಯ್ಕಲ ಬಿಡೋಲಿ ಈ ಪುಲಿತ ಬದಲು ಒಂದೇನು ಪಾರ್ದು ಕಚ್ ಮಾಡ್ತೀವಿ ಭಾರಿ ಟೇಸ್ಟ್ ಆದಿಪ್ಪುಂಡು ಮಾತ್ರ ತಿನ್ನರಾಗಿ ಯಾನಲ್ಲಿ ಕೊಯ್ ತೋಜ್ಪಗ ನಾವು ಮಿತ್ತೊಂದು ತೋಜಿ ನಿಗಲಿಗಿತ್ತೆ ಕ್ಯಾಮರಾಗೆ ಇಂಚು ಕೊಯ್ಪ್ಯಾನು ಪುಲಿ ತುಲೆ ಮರದ ಬರ್ತದೆ ಕೊಯ್ದಾಂಡೆ ಅನ್ನು ಇಂಚುಂಟು ತೂವರ ಇಂಚ ಮುಸುಂಬಿ ಲೆಕ್ಕ ಉಂಡು ಸೇಮ್ ತೂವರಾಗಿ ಅಂಡೊಂದು ಮುಸುಂಬಿ ಹತ್ತು ಚೀಪೆಲೆ ಪೂಜಿ ಪುಲಿ ಪಂಡ ಪುಲಿ ಇಪ್ಪುಂಡು ಸೇಮ್ ಮುಲಾಯ್ಡು ಬರ ಮುಸುಂಬಿದ ಲೆಕ್ಕ ಇಪ್ಪುಂಡು ಅಂಚ ಪುರ ಪನ್ಪೇರೆ ಬೆತ್ತ ಬುದರಲ್ಲ ಅಂಡ ಒಂದು ಎಂಕ್ ರಥ ಪಂಡ ಒಂದು ಪರಂದದಾಯಕ ಆತ ಎಂಕ್ ತಿನ್ನರ ಎಡ್ಡೆ ಹಾಪಿ ಒಂಜಿ ಬ್ಲಕ್ಕರ್ ಇಪ್ಪು ಅಂದರೆ ಈ ಕಲರ್ ಇಪ್ಪನಾಗ ತಿನ್ನರ ಎಂಕ್ ಬಾರಿ ಟೇಸ್ಟ್ ಹಾಪು ತಿನ್ನರಾಗಿ ಒಂದು ನಮ್ಮಂಜಿ ಕಂಡದ ಬರಿ ಇಟ್ಟೆ ಉಂಟು ಮಾತೆಲ್ಲ ಮುಲ್ಪ ಮಾತೆಲ್ಲ ಬರ್ಪೇರು ಒಂಜಿ ಐನರ ಆಜಿ ಗಂಟೆ ಬರ್ಪೇರು ಮುಲ್ಪ ಮರಟ ಕುಲು ಒಂದು ಪೆರಂಗ ಆಯ್ತು ಮತ್ತೆ ಅವೇನು ತಿನ್ನು ಒಂದು ಕಾಲ್ಡ್ ಪಾತ್ರೆ ಒಂದಿಪ್ಪೇರು ಮುಲು ಪುಂಡಿ ವೇಪಾರ್ ಒಂಜಿ ಎಡ್ಡೆ ಪ್ಲೇಸ್ ಉಂದು ಬರ್ಪೇರು ಕೆಲವು ಬರೋಂದಿಪ್ಪೇರು ವಿಡಿಯೋಗೆ ಅಂಡ್ ಏನಂತ ಇಷ್ಟ ಪಿಜ್ಜಿ ಅಂಚಿರ್ಲ ಕಂಡ ಇಂಚಿರ್ಲ ಕಂಡ ಪಾತ್ರೆ ನೀರು ತುಕುಲು ಪಾತ್ರೆ ಎತ್ತುಕೊಂಡು ಅದು ಪಾತ್ರೆಯಲ್ಲಿ ನೆಂಕ್ಲೆ ಪುಂಡಿ ವೇಪಾರ್ ಇಜ್ಜತ್ತ ಕಾಯ್ಸ್ ನೆತ್ತ ಪುದಾರೆ ಕಂಚಿ ಪುಲಿಯಿಂದ ಪುದಾರ್ ನೆತ್ತ ಕಂಚಿ ಪುಲಿ ಒಂದು ಮನ್ಪೇರು ಒಂದು ಊರುಡು ಕಮ್ಮಿ ಇಪ್ಪು ಒಂದು ಗಟ್ಟದ ಅಂಚಿಪ್ಪು ಒಂದು ಅಜ್ಜಿ ಮಾತೊಂದು ದೈನಾರ್ಪು ಅಂಚಾದ ರಾತ್ರಿ ನೋಡು ಒಂದು ತೂವರ ಮಕ್ಕಳು ಮುಸುಂಬಿ ಚಿತ್ತುಪುಲಿದ ಲೆಕ್ಕನುಂಡು ಅಂಡ ಚಿತ್ತುಪುಲಿ ಮುಸುಂಬಿ ಅವತ್ತು ಅವು ಪೂರ ಚೀಪೆ ಇಪ್ಪುಂಡು ಸಾಧಾರಣ ಒಂದು ಚೀಪೇಜಿ ಭಯಂಕರ ಪುಲಿ ಅದು ಇಪ್ಪುಂಡು ಒಂದು ಕಜಿಪೂರ ಪಾಡ್ರ ಜಾಸ್ತಿ ಯೂಸ್ ಮಾಡ್ತೀರಿ ಈಗ ಇಲ್ಲಲ್ಲ ಕಜಿಪೂರ ಪಾಡ್ಬೇರಿ ಕೆಲವು ಟೈಮಲ್ಲಿ ಬುಕ್ಕ ಒಂದಿಂತ ಓಪನ್ ಅಂತ ತೋಜ್ಬೇಕ ಚಿತ್ತುಪುಲಿ ಲೆಕ್ಕ ಲಕ್ಕವಲ್ಲಿ ಅಂಡ ಅವು ಕರಿ ಬಂಗೊಂಡೆ ನಾವು ಕೈ ಗುರುಜಿ ಇಂಚಾದಿ ನಾನು ಕತ್ತಿಗೆ ತೆಪ್ಪಿಸುತ್ತೆ ಸೇಮ್ ಅಂಚನೆ ಉಂಡು ಕತ್ತಿಗೆ ಕಣ್ಣಿಗೆ ಅಂಚನೆ ಆಯ್ತಾ ನಮ್ಮ ಮುಸುಂಬಿಡು ಕೂಡ ಇಂಚ ಕಣ್ಣಿಗೆ ರಕ್ತ ಕೊಟ್ಟ ಇಂಚ ನೆಟ್ಲ ರಕ್ತ ಹೋಗಿ ಸೇಮ್ ಅಂಚನೆ ತೂವರ ಅಂಚನೆ ಉಂಡು ಸೇಮ್ ತೂಳು ಅಂಚೆ ಅಂಚನೆ ಅಂಡ ಒಂದು ಪುಲಿ ಇಪ್ಪುಂಡು ತುಲೆ ಒಂದು ಎಪ್ಪತ್ತುಲೆ ಸೇಮ್ ಮುಸುಂಬಿ ಲೆಕ್ಕನೇ ಇಪ್ಪುಂಡು ನಾ ಮುಸುಂಬಿ ಹತ್ತು ನೇಮಿನಿ ಮುಸುಂಬಿ ಪಂಡದು ನಮ್ಮ ಮೀನಿಂದೆ ಸುಮಿನಿ ಭಯಂಕರ ಪುಲಿ ಆದಿಪ್ಪುಂಡು ಚೀಪ್ ಎಜ್ಜಂದು ಎಕ್ಕೆ ಅಂಡ ಚೂರು ತಿನ್ಪ್ಯಾನು ಪುಲಿ ಅಂಡಲ ಚೂರು ಟೇಸ್ಟ್ ಇಪ್ಪುಂಡು ಇನ್ನೊಲ್ಲಿ ಹತ್ತಲ್ಲ ಪುಲಿ ಇಪ್ಪಿ ಅಂಡ ಕಜ್ಪು ನೀನು ಜಾಸ್ತಿ ಪರಮಿಪ್ಪೇರಿ
ಗಾಯ್ಸ್ ಯಾನಿಗ್ಲಿ ಫಸ್ಟ್ ಪನಿ ಜಮನಗಳು ಕೊಯ್ದು ತೊಜ್ಪಾಯಿ ಎಂಚೊಂಡು ಎಡ್ದುಕ್ಕ ಒಂದು ಕಂಚಿ ಪುಲಿ ಇದಕ್ಕೆ ಒಂದು ದಾದೆ ಬರ ಯೂಸ್ ಆಪನು ಕಜ್ಜಿ ಮಲ್ಪರು ಯೂಸ್ ಆಪನು ತೊಜ್ಪಾಯಿ ಬುಕ್ಕ ಪೆರಂಗಾಯಿ ಕೊಯ್ಪು ತೊಜ್ಪಾಯಿ ಎಂಚೊಂಡು ಬಂದದ್ದು ಮಾತೆಲ್ಲ ವೀಡಿಯೋ ತೂತ್ ನೆನ್ನಿದೆ ಮಾತೆಲ್ಲ ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲಿ ಬುಕ್ಕ ಲೈಕ್ ಮಲ್ಪಲಿ ಬುಕ್ಕ ಆಯ್ನತ್ತೆ ನಿನ್ನ ಫ್ರೆಂಡ್ಸ್ನಲ್ಲಿ ಪೂರ ಶೇರ್ ಮಲ್ಪಲಿ ವೀಡಿಯೋಲೇನು ಆಯ್ ಪೀಸ್ ಚಿಂಗಲಾಲ ಬುಕ್ಕ ಅಂಚನೆ ವರಿ ಆಯನ ಬಗ್ಗೆ ಪಣದ ಪಣದಲ್ಲಿ ಅಕ್ಸೈ ಪಂಡದು ಆಯ್ ಏನು ಇಂಚ ವೀಡಿಯೋ ಮಲ್ಪಾಗ ಆಯ್ ಮೊಬೈಲ್ ಪದೊಂದು ಹೆಂಗೆ ಸಪೋರ್ಟ್ ಮಲ್ತಂದಿರಲಿ ಅಂಚನೆ ನಿಗಲ್ಲ ಎನ್ನ ವೀಡಿಯೋಗೆ ಸಪೋರ್ಟ್ ಮಲ್ಪೊಡು ಅಂಡ ಎನ್ನ ವೀಡಿಯೋ ಮಾತಿಗೆ ಶೇರ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪಲಿ ಬಾಯ್ ಬಾಯ್ ಗಾಯ್ಸ್.